ಖ್ಯಾತ ಚಲನಚಿತ್ರ ನಟ ಸುನಿಲ್ ನೆಲ್ಲಿಗುಡ್ಡೆ. ಗಣಪತಿ ಬಪ್ಪ ಮೌರ್ಯ ಮೌರ್ಯ ರೇ ಮೌರ್ಯ. ಮೌರ್ಯ ರೇ ಸುನಿಲ್ ನೆಲ್ಲಿಗುಡ್ಡೆ ಮೇರ್ನ ನೇತೃತ್ವ ಗೋಪಾಲಣ್ಣ ಚಾನಲ್ ಏನು ಮನ ಶೆಟ್ಟಿ ಚಾನಲ್ ಶೆಟ್ಟಿ ಶೆಟ್ಟಿ 2233 ಶೆಟ್ಟಿ 2233 ಚಾನಲ್ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಜನೆ ಶೇರ್ ಮಲ್ಪ್ಲೆ ನಿಂಗಳ ಮೊಗ್ಗದ ಗೋಪಾಲಣ್ಣನ ಚಾನಲ್ ಊರ್ದ ಪರ್ಬ ಬಾರಿ ಗೌಜ ಒಂದುಂಡು ಮಾತೆಲ್ಲ ಊರ್ದಾಗ ಮತ್ತೆ ಒಟ್ಟಾದೇರು ಬಾರಿ ಗೌಜಿ ಎಂಗ್ಲು ಗಣಪತಿನ ವಿಸರ್ಜನೆ ಮಲ್ಪರೆ ಮೆರವಣಿಗೆ ತಂದು ನಿಕ್ಲೆ ಮಾತೆರಿಗೆ ಏರ್ ಮಾತ ಶೆಟ್ಟಿ ಚಾನಲ್ ತೊಗೊಂಡುಲಾರ ಅಕ್ಲೆ ಮಾತೆರೆಗ್ಲ ಶ್ರೀ ವಿಘ್ನ ವಿನಾಶಕ್ಕೆ ಎಡ್ಡೆ ಪುನ್ಕರಡು ಅಂಜನೆ ಬರ್ಪಿಸಲ ಚೌತಿಗಳ ಈಗ ಮಾತೆಲ್ಲ ಇಂಜನೆ ಒಗ್ಗಟ್ಟಾದ ಬಲೆ ಈ ಕಾರ್ಯಕ್ರಮ ಫಾರ್ಮುಲು ಮಂತು ಬರ್ತದೆ. ಥ್ಯಾಂಕ್ ಯು. ವೆಲ್ಕಮ್ ವೆಲ್ಕಮ್. ನಲವತ್ತೊಂದನೇ ವರ್ಷದ ಮಹಾಗಣಪತಿ ಉತ್ಸವ ಜೋಡ್ರಲ್ಲಿ ಜೋಡಸೆ ಗೋಡ ಸರ್ಕಲ್ ಸಾವಿರ ಗಟ್ಟಲೆ ಜನ ಸೇರಿದೆ. ಈಗ ಮೆರವಣಿಗೆ ಬರೋಣ ಉತ್ಸವದ ಯುವರಾಜ್ ಶೆಟ್ಟಿ ಮತ್ತು ಬಳಗ
Yuvaraj anne banpa. Are tuvar yet borlu lertule. Tule undu nama Sunil anne kudladare. Namara bari ಆತ್ಮೀಯರು. ಉನ್ನ ನೆಲ್ಲಿಗುಟ್ಟಿ ಯಾರು ಗುರುರಾಜ್ ಉಡುಪಿ ಚಂದ್ರು जोड़ा है बोलो रमानंद नायक जोड़ा ಚಲನಚಿತ್ರ ನಟ ಗೋಲ್ಮಾಲ್ ಪಿಕ್ಚರ್ನ ಡೈರೆಕ್ಟರ್ ನಾಟಕದ ಭಾರಿ ಮಗ ಬಳಗದ ಪೇಟದಲ್ಲಿ ಪ್ರಧಾನಮಂತ್ರಿ ಇನ್ನೊಂದು ಜವಾನರಿಗೆ ಪೇಟ ಮಾಡಿದ್ದಾರೆ. ವಿನೀತ ಅಂತ ಒಂದು ಮಲ್ಲ ದೇಶ ಯುವರಾಜೇಂದ್ರ ಒಬ್ಬ ಲಾರಿ ಇವರ ಯುವರಾಜೇಂದ್ರ
ವಿಶ್ವರೂಪಕ ನಿಮ್ಮ ಮುಂದೆ ಪ್ರಿಯ ಪ್ರಿಯಂಕ ಮಹಾಜನ. शुरुआत ಸಾರ್ವಜನಿಕ ಗಣಪತಿ ಜೋಡ್ ರಸ್ತೆ ಒಂದು 41ನೇ ವರ್ಷದ ಗಣಪತಿ.